ಹಾಯ್ ಫ್ರೆಂಡ್ಸ್, ಇನಿ ಅನ್ನಿಕ್ಲಿಗೆ ನುಂಗೆಲ್ ಮಿಂದ ಚಟ್ನಿ ಐನೇ ನಿಮಿಷಡು ಎಂಚ ಮಲ್ಪುನೊಂದು ತೊಚ್ಪವೆ. ನಮ್ಮನ ಊರ್ದ ಒಂದೊಂಜಿ ಸ್ಪೆಷಲ್ ಚಟ್ನಿ ಬೇಗ ಟೇಸ್ಟಿ ಆದ್ ಮಲ್ಪರೆಲ್ಲ ಹಾಕೊಂಡು ತೂಕ ಬಲೆ ಎಂಚ ಮಲ್ಪುನೊಂದು. ಮುಲಿಯಾನು ಒಂಜಿ ನೀರುಳ್ಳಿ ಸಣ್ಣ ಕಟ್ ಮಲ್ದ ತೊಂದೆ ಬೊಕೊಂಜಿ 4 ಬೆಳ್ಳುಳ್ಳಿ ಅದೆಲ್ಲ ಸಣ್ಣ ಕಟ್ ಮಲ್ದೆ ದಯಪಂಡು ಒಂದು ಮಿಕ್ಸಿಡ್ ಪಾಡ್ನಾಗ ಬೇಗ ಸಣ್ಣ ಉಡೈಕೆ ಬೊಕ್ಕ ಒಂಜಿ ಎಲ್ಲಿ ಲಿಂಬೆ ಪುಳಿತ ಸೈಜ್ ದಾತು ಪುಳಿದು ತೊಂದೆ ಪುಳಿ ತುಳಿದಿಕ್ಲು ಹೆಚ್ಚ ಪುಳಿ ಇತ್ತಂಡ ಕಮ್ಮಿ ಪಾಡ್ಲೆ ಇತನೆಕ್ ನಮ್ಮ ಸಾಮಾನು ಪಾಡ್ಗ ಯಾನ್ ಮುಲು ಪೊಡಿ ಪಾಡೊಂದುಲ್ಲೆ ಒಂಜಿ ಚಮಚ ಮುಂಚಿದ ಪೊಡಿ ಕಾಶ್ಮೀರಿ ಬೊಕೊಂಜಿ ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ ಪಾಡಿಯೆ 1/4 ಚಮಚ ಜೀರಿಗೆದ ಪೊಡಿ ಬೊಕ್ಕೊಂಚೂರು ಮಂಜುಲ್ದ ಪೊಡಿ ಉಪ್ಪು ಒಂಜಿ ಅರ್ಧ ಚಮಚದಾತು ದೆನ್ ಪೂರ ಐತೆ ನಮ್ಮ ಸಣ್ಣ ಕಡೆಗ ನಿಕುಲ್ ಬೋಡಂಡ ಇಡೀ ಸಾಮಾನ್ಲ ಪೊತ್ತುದು ಪಾಡೋಲಿ ಆಂಡ ಐಕ್ ತುಂಬ ಟೈಮ್ ತಾಗೊಂಡು ಮಸ್ತ್ ಟೈಮ್ ತಾಗೊಂಡು ಒಂದು ಪೊಡಿ ಪಾಂಡ ಮಸ್ತ್ ಬೇಗ ಹಾಪುಂಡು ಐಕೆ ನಮ್ಮನ್ನು ಯೂಸ್ ಮಲ್ದನು. ಮೂಲೆಯಾನು ಅರ್ಧ ಕಪ್ದಾತು ತಾರಾಯಿ ಪಾಡೊಂದುಲ್ಲೆ ಬೋಡಂಡ ನಿಕುಲ್ ತಾರಾಯಿ ಎಲ್ಲ ಪೊತ್ತುದು ಪಾಡೋಲ್ನಲ್ಲಿ ಒಂದೇನೈತೆ ನಾನು ಕಡೆ ತುಲೆ ಇಂಚ ಅವು ಹೆಚ್ಚ ಕಡಾರೆ ಬಲ್ಲಿ ಕಾಲು ಒಂಜಿ 2-3 ಸುತ್ತು ಕಡೆಯಿಂದ ಯಾವ ಇದು ಒಂದೇನು ಪೂರ ಒಂಜಿ ಬೌಲಿಗೆ ಪಾಡ್ಕನಮ್ಮ ಚಟ್ನಿ ರೆಡಿ ಆಂಡು ಇತ್ತೆ ನಮ್ಮ ನುಂಗೆಲ್ ಮೀನು ಕಾಯ್ಗ ಮೂಲ್ತುಲೆ ನಾನು ಒಂಜಿ 50 ಗ್ರಾಮ್ದಾತು ನುಂಗೆಲ್ ಮೀನ್ದೆ ತೊಂದೆ ಒಂದನೆತ್ತೆ ಫಸ್ಟಿಗೆ ಲಾಯ್ಕಡು ಕಾಯ್ಗ ಒಂದೊಂದು 2-3 ನಿಮಿಷ ಬೋಡು ಒಂದು ಕಾಯೋಡು ಅಂಡ ಪೊರ್ಲು ಮಲ್ತದಿಂಚ ಕಾಯೋಡು ಒಂದಿತ್ತೆ ಕಾಯೊಂದು ಬನ್ನಾಗ ಕಲರ್ ಚೇಂಜ್ ಆಪುಡು ಬೊಕ್ಕ ಮತ್ತೆ ಗಟ್ಟಿ ಗಟ್ಟಿ ಆಪುಂಡು ಕ್ರಿಸ್ಪಿ ಆಪುಂಡು ಇದು ಒಂದಿನ ಎಣ್ಣೆಕ್ ಬೌಲಿಗೆ ಪಾಡಿಯೆ ನಮ್ಮ ಒಂದಿನ ಲಾಯ್ಕ್ ಮಲ್ತಿತ್ತೆ ದೆಕ್ಕಗ ದಟ್ಟು ಮಿತ್ತಡು ಪೊಡಸ್ ಪುರ ಇಪ್ಪುಂಡು ಲೈಕ್ ನಾನು ಶೋ ಕುಡಿಂಚ ದೆಕ್ಕೊಡು ಒಂಜಿ 2-3 ಸರ್ತಿ ಆಂಡಲ ದೆಕ್ಕೊಡು ಪೊರ್ಲುಡು ತುಲೆ ಇಂಚ ಇತ್ತ ದೆಕ್ಕದಾಂಡು ಯಾನಿತ್ತ ಒಂದಿನ ತುಂಡು ಮಲ್ತದ ಒಂದು ಚಟ್ನಿಗೆ ಪಾಡ್ಬೆತ್ತೆ ಒಂದು ನಮ್ಮ ಕಾಯನ ಹಿಡ್ದಾತ್ರ ಬೇಗ ತುಂಡು ಹಾಪುಂಡು 2-3 ಪೀಸ್ ಮಲ್ತದ ಪೂರ ಚಟ್ನಿಗೆ ಪಾಡ್ಗ ಇತ್ತ ಒಂದಿನ ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ ಬೇಗ ಹಾಪುಂಡು ಖಾಲಿ 5-6 ನಿಮಿಷದ ನಿಕಲ್ನ ಚಟ್ನಿ ರೆಡಿ ಹಾಪುಂಡು ಇಡೀ ಸಾಮಾನು ಪಾಡ್ಜಿಟ್ಟಲ್ಲ ತೊಂದರೆ ಹೆಚ್ಚಿ ನಿಕುಲ್ ಪೊಡಿ ಪಾಂಡಲ್ಲ ಆತೇ ಟೇಸ್ಟಿ ಆದ ಆತೇ ಲಾಯ್ಕ್ ಹಾಪುಂಡು ಚಟ್ನಿ. ಫ್ರೆಂಡ್ಸ್ ಮಲ್ತು ತೂಲೆ ಎನ್ನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.